ಹಾಯ್ ಫ್ರೆಂಡ್ಸ್, ಮಾತಿರೇಗಲ ನಿಕಲ್ನ ಅನುಪಮ್ ಮಲ್ಪುನ ಅರ್ತಿ ಬಿತ್ತಿದ ಸೊಲ್ಮೇಲು. ಇನಿ ಒಂಜಿ ಪೊಸ ವ್ಲೋಗ್ ಬೈದ. ಎನ್ನ ವ್ಲೋಗ್ ತೂಪುಂದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚೆನೆ ಕೈತಲ್ ಬರ್ಪಿನ ಬೆಲ್ ಬಟನ್ ಒತ್ತಲೆ, ಅಪಗ ಯಾನ್ ಮಲ್ತಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆಗ್ ತಿಕ್ಕೊಂಡು ಪಂಡ ಯಾನ್ ಪಾಡ್ನ ವ್ಲೋಗ್ ಅಪಗನೆ ನಿಕ್ಲೆಗ್ ತೂಯರ ಆಪುಂಡು. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇತ್ತೆ ಕಾಂಡೆ ಒಂಜಿ ಆಜರೆ ಅದುಪ್ಪು ಇಂಕ್ ವಾಕಿಂಗ್ ಲಪ್ಪಾರುಂಡು ಅಂಚಾದ್ ಪಿದಡೋಡು ಪಿದೈ ಚಳಿ ಉಂಡ ಅಂದು ತೂಯರ ಬತ್ತಿನಿತ್ತೆ. ಅಂಚನೆ ಕಾಂಡೆ ಒಂಜಿ ಟೀ ಪರ್ಪುನು ಎನ್ನ ಅಭ್ಯಾಸ. ಟೀ ಪರ್ಂಡ ಒಂಜಿ ಪೆಟ್ರೋಲ್ ಪಾಡ್ಲೆಕ ಆಪುಂಡು ತುಲೆ, ಅಂಚಾದ್ ಒಂಜಿ ಕಪ್ ಟೀ ಪರ್ದು ಬೊಕ ಎನ್ನೊಂಜಿ ಗಾರ್ಡನ್ ಒಂಜಿ ಪೋಯರುಂಡು. ಮಲ್ಲ ಗಾರ್ಡನ್ ಪನ್ಪಿನಾತ್ ಮಲ್ಲಾತ್ ಎಲ್ಯ ಗಾರ್ಡನ್ ಉಂದು. ಗಾರ್ಡನ್ ಪೋದು ದೈಕುಲೆಡ ಪೂರ ಪಾತೆರೊಡು. ಕಾಂಡೆ ಒಂಜಿ ಎನ್ನ ಆ ಒಂಜಿ ಅಭ್ಯಾಸ. ಪಾತೆರ್ದು ಬೊಕ್ಕ ಯಾನ್ ವಾಕಿಂಗ್ ಪೋಪುನು. ತುಲೆ ಎನ್ನ ಒಂತೆ ದೈ ಉಪ್ಪುನು ಪಂಡ ಪಾಟುಡ್ ಮಾತ್ರೆ ದೈಟ್ ಪೂರ ಪಾತೆರ್ದು ಅವೆನ್ ಪೂರ ತೂದು ಯಾನಿತ್ತೆ ವಾಕಿಂಗ್ ಪಿದಾಡುನು. ವಾಕಿಂಗ್ ಪಿದಾಡ್ದು ಆಂಡಿತ್ತೆ ತಿರ್ತು ಬನ್ನಗ ತುಲೆ ರಂಗೋಲಿ ಪೂರ ಪಾಡ್ದಿತ್ತೆರ್. ಮೂಲು ಮೈಸೂರುಡು ಮಾತೆರ್ನಲ ಗೇಟ್ ತೆದುರು ಶೋಕುದ ರಂಗೋಲಿ ಪಾಡುವೆರ್ ಪಂಡ ಅಕ್ಲೆಗ್ ಅಭ್ಯಾಸ. ದೆಕ್ಕದು ಅವೆನ್ ನೀರು ಪೌರ ಪಾಡ್ದು ದೆಕ್ಕದು ರಂಗೋಲಿ ಪಾಡ್ನು. ಮಾತೆರ್ನಲ ಗೇಟ್ಲು ಒಂಜೊಂಜಿ ಆತಾತ್ ಪೊರ್ಲುದ ರಂಗೋಲಿ ಉಂಡು ತುಲೆ ಉಂದುಲ. ಒಂದೇನು ಪೂರ ತೂದೆ ಯಾನ್ ವಾಕಿಂಗ್ ಪೋಂದೆ ಉಲ್ಲೆ ತುಲೆ. ಮಾತೆರ್ನಲ ಗೇಟ್ ತುಪ್ಪುನು ರಂಗೋಲಿ ತುಪ್ಪುನು ಉಂದುವೆ ಮಾತ ತಿಕ್ಕೊಂಡು ಮಾತ್ರೆ ಕಾಂಡೆ ವಾಕಿಂಗ್ ಪೋನಾಗ. ನಾಯಿ ಬೊಕ ಪೆತ್ತ ಪೂರ ತಿಕ್ಕೊಂಡು ವಿಚಿತ್ರ ವಿಚಿತ್ರ ಪೂರ ತೂಯರ ಎಡ್ಡೆ ಆಪುಂಡು. ಅಂಚಾದಿತ್ತೆ ಯಾನ್ ವಾಕಿಂಗ್ ಪೋಂದುಲ್ಲೆ. ಇಂಕಲ ಒಂಚೂರು ಕಣ್ಣು ತಂಪಾಪುಂಡತಿ. ಅಂಚಾದ್ ತುಲೆ ಮೂಲು ಪೂ ಪೂರ ಕೊಯ್ಯೊಂದು ಉಲ್ಲೆರ್. ಏರ್ನನ ದಯ್ಯ ಏರ್ನನ ಪೂವ ಕೊಯ್ಪುನನೆ ಮೂಲು. ಇತ್ತೆ ಅನ್ನ ಮೇನ್ ರೋಡ್ ಪೋಂದುಲ್ಲೆ. ಪೆತ್ತ ಪೂರ ತುಲೆ ಕಾಂಡೆನಗ ಪೂರ ಕೊರುಪೆರೈಕ್ ಇಲ್ಲದ ಎದುರುಡು. ಅಂಚೆನೆ ನಾಯಿಲ್ಲ ವಾಕಿಂಗ್ ಬೊಕ ಮುನ್ಸಿಪಾಲ್ಟಿ ದಕಲ್ನ ಏತ್ ಶೋಕುಡು ನೀಟ್ ಅದು ಅಡ್ತದು ಕಜವು ಪೂರ ದೆತ್ತದು ಗಾಡಿಯೇ ಬರ್ಪುಂಡು ಕೊನೆಯರೆ ಕಜವು ಪೂರ. ಅಂಚಾದ್ ರೋಡ್ ಪೂರ ಮಸ್ತ್ ಕ್ಲೀನ್. ಅವೆ ಇಂಕ್ ಮಸ್ತ್ ಖುಷಿ ಆಪುಂಡು. ಪೋನಾಗಲ ಎಂಕ್ಲೆಗ್ಲ ಖುಷಿ ಆಪುಂಡತೆ ಅವೆನ್ ಪೂರ ತೂನಾಗ. ಅಂಚನೆ ರೋಡ್ದ ಬದಿ ತುಲೆ ಪೂರ ತರಕಾರಿ ಪೂರ ಮಾರೊಂದುಪ್ಪುವೆರ್. ಅಂಚನೆ ಇತ್ತೆ ಯಾನ್ ವಾಕಿಂಗ್ ಮಲ್ತದು ಪಾರ್ಕ್ ದುಲೈ ಬತ್ತೆ. ಮೂಲು ಬೊಕ ಮಸ್ತ್ ಪಾರ್ಕ್ ಉಂಡು. ಒಂಜಿ ನಾಲ್ ಸುತ್ತ ಪಾಂಡ ಯಾವು ಪಾರ್ಕ್ ದೌಲೈ ಯಾವುಂಡು ವಾಕಿಂಗ್ ಮುಗಿಯುಂಡು. ಅಂಚೆನೆ ಮಸ್ತ್ ನೀಟ್ಲ ಉಂಡು. ಯಾನ್ ನಿಕ್ಲೆಗ್ ತೂಪಾವೆತ್ತೆ ಪಾರ್ಕ್ನ ಎಂಚ ಉಂಡು ಉಂದು. ನಿಕುಲ್ಲ ತೂಲೆ ಕಮೆಂಟ್ ಪಾಡ್ಲೆ ಎಂಚ ಉಂಡು ಉಂದು. ಒಂಜೇ ಒಂಜಿ ಕಜವಿಜ್ಜಿ ಕಾಂಡೆ ಅನ್ನಾಗ. ಅವೇ ಯಾನ್ ಮುರಣಿ ಕುಡ್ಲದ ಒಂಜಿ ಗುಜ್ರಿಕೆರೆನ ಯಾನ್ ತೂಪಾದೆ ನಿಕ್ಲೆಗ್ ತೂದುಪ್ಪರು. ಏತ್ ಕಜವು ಪಂಡ ಅವ್ಲು ಅವಲೇ ಪಾಡ್ದಿರು ಪೂರ ಪೇಪರ್ನು ಲೇಸ್ ತಿಂದುದು ಪೂರ ಅವಲೇ ಪಾಡುನು. ಇತ್ತೆದ ಜೋಕ್ಲೆಗ್ ಗೊತ್ತಿಜ್ಜ ಅತ್ ಮಲ್ಲಕ್ಲೆಗ್ ಗೊತ್ತಿಜ್ಜ ಅಂದ್ ಎಂಕ್ ಗೊತ್ತಾಪುಜಿ. ಆಂಡ ಮೈಸೂರುಡು ನಿಕುಲು ಓಲೆ ತೂಲೆ ಆತ್ ಕ್ಲೀನ್ ಉಪ್ಪುಂಡು. ಕಾಂಡೆ ಅನ್ನಗನೇ ಮುನ್ಸಿಪಾಲ್ಟಿ ದಕುಲು ಬತ್ತುದು ಕ್ಲೀನ್ ಮಲ್ತುದು ಕಜವು ಪೂರ ದೆತ್ತೊಂದು ಕೊಪ್ಪೋಪೆರ್. ಯಾಂದಲ ಕಂಪೇರ್ ಮಲ್ಪುನತ್ತು ಆಂಡ ಪನ್ಪುನ ಯಾನ್ ಎಂಕಲ್ಲ ಆತ್ ನೀಟುಡು ದೀವೊಡತೆ ಒಂಜಿ ಪಬ್ಲಿಕ್ ಪ್ರಾಪರ್ಟಿನ. ಮೂಲು ತೂಲೆ ಏತ್ ಗೊಬ್ಬೆರುಂಡು. ವಾಕಿಂಗ್ ಮಲ್ತಿ ಬೊಕ್ಕ ಮೂಲು ಬತ್ತುದು ಎಕ್ಸಸೈಸ್ ಮಲ್ಪುನು. ಮಾತೆರ್ಲ ಮಲ್ಪುವೆರ್. ಕಾಂಡೆ ಬಯ್ಯ ರಾತ್ರಿ ಎಲ್ಲ ಜನ ಉಪ್ಪುಂಡು ಮೂಲು ಒರ್ಮಾಂಟೆಗ್ಲ. ಏತ್ ಎಕ್ಸಸೈಸ್ ಮಲ್ಪೆರೆ ಆಪುಂಡು ಆತ್ ಮಲ್ತುದು ಪೋಪುನು. ಮಸ್ತ್ ಟೈಪ್ದ ಉಂಡು. ಅಂಚೆನೆ ಉಂದು ಪೂರ ಎಕ್ಸಸೈಸ್ ಮಲ್ಪೆರೆ ಆಪುಜಿ ಉಂದೆನ್ ತೂಪುನು ಮಾತ್ರೆ. ಯಾನೊಂಜಿ ರಡ್ಡ್ ಮೂಜಿ ಮಾತ್ರೆ ಮಲ್ಪುನು ಪೂರ ಮಲ್ಪುಜಿ. ಅಂಚೆನೆ ಎಕ್ಸಸೈಸ್ ಮಲ್ತಿ ಬೊಕ್ಕ ಸಾಕಾಪುಂಡತೆ. ಅಂಚಾದ್ ಕುಲ್ರೆಲ್ಲ ಕಲ್ಲದ ಬೆಂಚ್ ಪೂರ ಉಂಡು. ಅವ್ಲ ಏತ್ ನೀಟ್ ಉಂಡು ಗೊತ್ತುಂಡೆ. ಒಂಜಿ ದಾಲ ಇಜ್ಜಿ ಪಕ್ಕಿಲ ಪೀ ಮಲ್ತುದಿಜ್ಜಿ ಅವ್ಲು ಆತ್ ನೀಟ್ ಉಂಡು. ತೂಲೆ ಮೊಕುಲು ಪೂರ ಕಜವುನು ಕೊನೊಂದೆ ಉಲ್ಲೆರ್. ಇತ್ತೆ ಯಾನ್ ಅವ್ಲು ಎಕ್ಸಸೈಸ್ ಪೂರ ಮಲ್ತುದಿತ್ತೆ ಪೋಂದೆ ಉಲ್ಲೆ ಯಾನ್ ಇತ್ತೆ. ಇತ್ತೆ ಒಂಚೂರು ಮಾರ್ಕೆಟಿಗ್ಲ ಪೋಡು ಅವ್ಲೆ ಕೈತಲ್ ಅವೆಲ್ಲ ತೂಪಾವೆ ನಿಕ್ಲೆಗ್ ಬಲೆ. ಇಡೀ ಪಾರ್ಕ್ ಅಂತುಲೆ ಯಾನ್ ತೂಪಾವೊಂದುಲ್ಲೆ ಇತ್ತೆ ಯಾನ್. ಉಂದು ಎಂಕಲ್ನ ಇಲ್ಲದ ಕೈತಲ್ದ ಪಾರ್ಕ್. ಅಂಚೆನೆ ಮುರಾನಿ ಒಂಜಿ ತೂಪಾದಿನ ಬೇತೆ ಪಾರ್ಕ್. ಮಸ್ತ್ ಪಾರ್ಕ್ ಉಂಡು ಮೂಲು. ಅಂಚೆನೆ ಇತ್ತೆ ಯಾನ್ ಮಾರ್ಕೆಟ್ಗ್ ನಡತೊಂದು ಪೋಂದುಲ್ಲೆ. ರೋಡುಡೆ ತೂಲೆ ಪಪ್ಪಾಯಿ ಬೊಕ ತಾರಾಯಿ ಪೂರ ಮಾರೊಂದು ಉಲ್ಲೆರ್. ಉಂದು ಎಂಕಲ್ನ ಎಲ್ಯ ಮಾರ್ಕೆಟ್. ಕಾಂಡೆ ಅನಗ ಮಾತ್ರೆ ಮೂಲು ತರಕಾರಿ ಪೂರ ತಿಕ್ಕುಂಡು. ಏಪಲ ಕಾಂಡೆ ಉಪ್ಪುಂಡು. ಮಸ್ತ್ ಚೀಪ್ ಪನೊಲಿ. ದಾದ ಬೋಡಂಡಲ ತರಕಾರಿ ಉಂಡು ಮೂಲು. ತೂಲೆ ಕ್ಯಾರೆಟ್ ಪೂರ ಏತ್ ಫ್ರೆಶ್ ಉಂಡತೆ. ತಪ್ಪುಲ ಪೂರ ಬಗೆತ ತಪ್ಪುಲ ತಿಕ್ಕುಂಡು ಮೂಲು. ಮೂಲು ಬೊಕ ಮೀನ್ ಪೂರ ತಿಕ್ಕುಜಿ ಕುಡ್ಲದ ಲೆಕ್ಕ. ತರಕಾರಿ ಮಾತ್ರ ತಿಕ್ಕುನು. ಮಾಲ್ಡ್ಲ ಮೀನಿಜ್ಜಿ ತುಲೆ ಕರ್ಕುಂಡ ಪೂರ ಅವ್ಲೆ ಕಟ್ ಮಲ್ತ್ ಕೊರ್ಪೆರ್ ಇಂಕ್ ಬೊಕ ಮೂಲು ವೀಡಿಯೋ ದೆಪ್ಪೆರೆ ಪೋಡಿಗೆ ಆಪುಂಡು ಪಂಡ ನೇರ್ಪೇರು ಪಂಡ್ದ್ ಅಂಚಾದ್ ಅಕಲ್ಡ ಕೇಂದೇ ಯಾನ್ ದೆಪ್ಪುನು ಎಂಕಲ್ನ ಎಲ್ಲ ದಾರಿ ಏಪಲ ಪನ್ಪೇರು ಈ ಒರ ಪೆಟ್ಟು ತಿನ್ಪ ಅಂದ್ ಅಂಚಾದ್ ಪೋಡಿಗೆ ಆಪುಂಡು ಮೆಲ್ಲ ಮೆಲ್ಲ ದೆಪ್ಪುನು ಬೊಕಲ ಅಕುಲು ಪನ್ಪೇರು ದೆಪ್ಲೆ ದೆಪ್ಲೆ ಅಂದ್ ತರಕಾರಿನ್ ಪೂರ ತೂಲೆ ಅಂಚನೆ ಲೈಕ್ ಕೊರ್ರೆ ಮರಪುಜಿ ಕಮೆಂಟ್ ಪಾಡ್ಲೆ ಉಂದು ಎನ್ನ ಪೊಸ ಚಾನಲ್ ನಿಮ್ಮ ಅನುಪಮ ಪಂಡದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂಡ ಇಂಕ್ ಇತ್ತೆ ಸಾರ ಸಬ್ಸ್ಕ್ರೈಬರ್ ಆವಡು ಒಲ್ತು ಕನಪುನೊಂದು ಗೊತ್ತಿಜಿ ಅಂಚಾದ್ ನಿಕಲ್ಡ ಪ್ರತಿ ವ್ಲೋಗುಡ್ಲೆ ಅನ್ ಪನೊಂದುಲ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ನ ತೂಲೆ ಪಂಡದ ಅಂಚನೆ ನಿಕುಲು ಫ್ರೆಂಡ್ಸ್ಗ್ ಬೊಕ್ಕ ರಿಲೇಟಿವ್ಸ್ ಪೂರ ಒಂದೇನು ಕಡಪುಡ್ಲೆ ಅಕಲ್ಡಲ ಪನ್ಲೆ ನಿಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂಡದ ಯಾನ್ ಪ್ರತಿ ವ್ಲೋಗುಡ್ಲ ಪನೊಂದುಲ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂಡದ ಕಮೆಂಟ್ಲ ಪಾಡ್ಲೆ ದಾದ ಪೂರ ಪಾಡೊಲಿಂದ ಯಾನ್ಲ ಒಂಚೊಂಚೂರು ಪೂರ ತರಕಾರಿ ಪೂರ ದೆತೊಂಡೈತೆ ತುಲೆ ತಪ್ಪು ಪೂರ ಉಂಡು ಕೀರೆ ಸೊಪ್ಪುಗೆ ದಂಟು ಸೊಪ್ಪು ಅಂಚೆನೆ ದುಂಬನ್ನಗ ಪೂಲ ಮಾರೊಂದುಪ್ಪೇರು ಬೇತೆ ಬೇತೆ ಪೂ ಉಪ್ಪುಡು ಸೇಮಂತಿಗೆ ಪೂರ ತುಲೆ ಶೋಕ್ ಕಟ್ಟದಿರತ್ತೆ ಒಂದೇನು ಪೂರ ತುಲೆ ಖುಷಿ ಆಪುಂಡು ಕಾಂಡೆ ಪೋನಾಗ ತೂಯರೆ ಅವೆನ್ ಪೂರ ಎಂಕುಲು ಉಪ್ಪುನು ಮೈಸೂರುಡು ವಿವೇಕಾನಂದ ಸರ್ಕಲ್ ಪಂಡದು ಇತ್ತೆ ಯಾನ್ ಪೂರ ದೆತೊಂದಿತ್ತೆ ಎಲ್ಲಡೆ ಪೋಂದುಲ್ಲೆ ಸಾದಿಡ್ ಬನ್ನಾಗ ತುಲೆ ಒಂಜಿ ಶನಿ ದೇವೆರ್ನ ದೇವಸ್ಥಾನ ಎಲ್ಲ ತಿಕ್ಕೊಂಡು ಏಪಲ್ಲ ಕಾಂಡೆ ಪೂಜೆ ಆಪುಂಡು ಅವಲು ಅಂಚನೆ ದುಂಬನ್ನಾಗ ಕುಡೊಂಜಿ ಪಾರ್ಕ್ ತಿಕ್ಕೊಂಡು ಅವ್ಲು ಪೂರ ಜೋಕುಲು ಗೊಬ್ಬೊಂದುಪ್ಪೆರ್ ಏಪಲ ಅಂಚನೆ ತುಲೆ ಎದುರು ಬನ್ನಗ ಎಂಕಲ್ನ ಎದುರುಡು ಒಂಜಿ ಕುದುರೆ ಉಂದೊಂದುನು ಅವೆನ್ ತೂದು ಮಸ್ತ್ ಖುಷಿ ಆಂಡ್ ಎನ್ನ ಮೊಬೈಲ್ಗೆ ಒಂಜಿ ಪ್ರಾಣಿ ತಿಕ್ಕಣತಿ ಅಂಚಾದ್ ತುಲೆ ಅವೆನ್ ವೀಡಿಯೋ ಮಲ್ತೊಂತೆ ಬೊಲ್ದು ಕಲರ್ದ ಅಂಚನೆ ಬ್ರೌನ್ ಕಲರ್ದಲ್ಲಿ ಉಪ್ಪುಡು ಅವ್ಲೆ ಅವು ರಡ್ಡ್ ಏಪಲ ಬರ್ಪುಂಡು ಬ್ರೌನ್ ಕಲರ್ದ ಕುದುರೆಲ ತಿಕ್ಕಂಡು ಮೂಜಿ ಉಂಡು ಒಂಜಿ ಕಿನ್ನಿಲ ಉಂಡು ಒಂದೇನು ಪೂರ ತೂಯರತ್ತ ನಿಕ್ಲೆಗ್ ದಾದ ಇನ್ನೊಂದು ಕಮೆಂಟ್ ಪಾಡ್ಲೆ ಅಂಚನೆ ಈ ವ್ಲೋಗ್ ನಾನು ಇಡೇನೆ ಮುಗಿಪಾವೆ ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ನಿಕ್ಲೇನ್ ತಿಕ್ಕುವೆ ಪುರ್ಸೊತ್ ಮಲ್ತೊಯ್ನೆಕ್ ಮಸ್ತ್ thanks ಸೊಲ್ಮೆಲು.